Hi guys, welcome back to YouTube channel. ಈ ಚಾನಲ್ ಏನು ಸಬ್ಸ್ಕ್ರೈಬ್ ಮಲ್ಜರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಇಂದು ಎಂಕಲ್ನ ಡ್ರಾಮಾ ಒಂದುಂಡು. ಸೊ ಡ್ರಾಮಾದ ಪಿರೋಡ್ ಎಂಕುಲು ವೀಡಿಯೋ ಮಲ್ತೊಂದುಲ್ಲ. ಸೊ ಮಸ್ತ್ ವ್ಲಾಗ್ ಮಲ್ಪೆರ ಇಜ್ಜಿ, ಚೂರು ಚೂರು ವೀಡಿಯೋ ಶೂಟ್ ಮಲ್ದೆ. ಪಂಡ ಮೈಕ್ ಇತ್ತಿನ ಮೈಕ್ ಯೂಸ್ ಮಲ್ಪೆರ ಇಜ್ಜಿ, ಏತ್ ಬೋಡು ಅತ್ತೇ ಇದೆ ಎಲ್ಯ ವ್ಲಾಗ್ ತೂಲಿ. Experience. ಇರೆಗೆಪ್ಪ ಆರ್ಟಿಸ್ಟ್ ತಲೆಗೆ ಏನೋ ತಿಂಜಿ. ಏಳನೇ ಸೀನ್ ಉಂಟು. ನಾಟಕ ಎನ್ನ ಮಾಮು ಇನ್ಸ್ಪೆಕ್ಟರ್ ಎಂಟು ಆ್ಯಕ್ಟ್ ಮಲ್ತೀರಿ ನಾನು ಗುಲಿಪ ಸೀನ್ ಅದೇ ಇಂಚ ಒಂದುಂಡು. ಮಾತ ಕಲಾವಿದರೆಲ್ಲ ನಾಟಕಕ್ಕೋಸ್ಕರ ಜೀವ ಒಂಜಿ ದಿನದ ಶೋ ಅತ್ತು ನಂಡ ಎಂಕುಲು ಒಂದಕ್ಕೆ ಹವ್ಯಾಸಿ ಮಲ್ಪುಂಡು ಪಂಡ ಮಾತ ಕಮರ್ಷಿಯಲ್ ಆಕ್ಟರ್ ಆರ್ಟಿಸ್ಟ್ ಲಕ್ಕ ಆ್ಯಕ್ಟ್ ಮಲ್ತೊಂದುಲ್ಲೆರ್ ಮಸ್ತ್ ಖುಷಿ ಕೊಡ್ತುಂಡು. ದಾನಿಕೆಂಡ ಯಾನ್ ಯಾನ್ ನಿರ್ದೇಶನ ಮಲ್ತೊಂದುಲ್ಲೆ ಪನ್ಪತ್ತು ಎನ್ನ ನಿರ್ದೇಶನ ಪೊರ್ಲವೊಡು ಬಂದಿತ್ತಿಂದ ಮಾತ ಕಲಾವಿದರೆಲ್ಲ ಜೀವ ಕೊರ್ನ ಮಾತ್ರ ಶೋಕಾನಂದನ್ನ ಮಾತ್ರ ಶೋಕಾನ ಶೋಕಾಜಿನ ಮಾತ್ರ ನಿರ್ದೇಶಕರು ಪನ್ಪೆರ್. ಶೋಕಾಜಿನ ಮಾತ್ರ ನಿರ್ದೇಶಕನ ಪುದರ್ ಬರ್ತದೆ, ಶೋಕಾಂಡ ಕಲಾವಿದರ ಪುದರ್ ಮಾತ್ರ ಅಂಚ ಕಲಾವಿದರನ್ನ ಮಾತ್ರ ಪುದರ್ಲ ಬರೋದು ಆಸೆ. ಪೊಲೀಸ್ ಡ್ರಾಮ ಪೂರ ಮುಗೀತು ಬತ್ತೆ ಕೆಲವೊಂಜಿ ವೀಡಿಯೋ ದಪ್ಪ ರಾಯಿಜಿ ಮೈಕ್ ಇತ್ತು ನೆಂಡ. ಸೊ ಮೈಕಲ್ನ ಯೂಸ್ ಮಲ್ಪೆರ ತುಲೆ ಗೈಸ್ ಕಂಡು ಪೂರ ಇಡೀ ಅಂದು ಪೂರ ಇಡೀ ಕಪ್ ಕಪ್ ಅದು ಪೋತುಂಡು. ಮೋಂದೆಕ್ದು ಎಲ್ಲ ಎಕ್ಸಾಮ್ ಎಂಕ್ ಬೇತೆ ಎಕ್ಸಾಮ್ಗೆ ಓದಿದ್ನಿ. ಸೊ ಮಧ್ಯಾಹ್ನ ಎಕ್ಸಾಮು ಅಂಚೆ ಈ ಬ್ಲಾಗ್ ಇಡೀ ಎಂಡ್ ಮಲ್ತೊಂದುಲ್ಲೆ. ಸಪೋರ್ಟ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ಟೈಮ್ ತಿಕ್ಕ ಬಾಯ್. ನಿದ್ರೆ ಗುಡ್ ನೈಟ್.